ಡಬ್ಬ ಬ್ಯಾಗ್ ಫ್ರೆಂಡ್ಸ್ ಎನ್ನ ಹೊಸ ಬ್ಯಾಗ್ ಯೂಸ್ ಮಲ್ತೀನಿ. ಒಂಜಿ ರಡ್ಡ್ ಸಲ ತೂಲೆಗೆ ಯಾನ್ ಅಲ್ಪ ಶೂ ಪಾಡ್ದತ್ತೆ, ಅಂಚಂಬಲು ಮುಲ್ಪ ಶೂ ಪಾಡ. ಫ್ರೆಂಡ್ಸ್, ತೂಲೆ, ಕಂಬು ತಿನ್ನಲ್ಲ. ಫೈನಲಿ ಪಪ್ಪ ತಿಕ್ಕಿರು. ತೂಲೆ, ಇನಿ ನಮಕ್ ಚಾಗು ಉಣ್ಯಪ್ಪ. तव सुप्रभातमरविन्दलोचने चन्द्रमण्डले शङ्करेन्द्रवनिताभिलक्षिते. ಉಣ್ಯಪ್ಪ, ಉಣ್ಯಪ್ಪ, ಎನ್ನ ಫೇವ್ರೇಟ್ ಉಣ್ಯಪ್ಪ. Hi friends, welcome back to the channel. ಪೂರೆರೆಗ್ಲ ಗೌರಿ ಗಣೇಶ ಹಬ್ಬದ ಸೊಲ್ಮೆಲು. ಲಿಶ್ ಬರೋದಿಲ್ಲ. ಹಾಯ್ ಫ್ರೆಂಡ್ಸ್, ಬನ್ನಿ. ನನ್ನ ಮೊಬೈಲ್ ನೂಕುದಾರ ನಾನು ಇರು ಬರ್ಪುನ ಪೋರ್ಸುಡು ಬೋ ಪುಚ್ಚೆ ಪೋಂಡು ಮಲ್ಲ. ಹಾಯ್ ಫ್ರೆಂಡ್ಸ್ ನಾ ಪಲ್ಲೆ. ಹಾಯ್ ಫ್ರೆಂಡ್ಸ್, ಪೂರೆರೆಗ್ಲ ಪಲ್ಲೆ. ಪೂರೆರೆಗ್ಲ ಗೌರಿ ಗಣೇಶ ಹಬ್ಬದ ಸೊಲ್ಮೆಲು. ಫ್ರೆಂಡ್ಸ್, ಇತ್ತೆಂದ ಈ ವಿಡಿಯೋ ಮಂತೊಂದುಲ್ಲ ಪಂಡ, ಎಂಕಲ್ನ ಪೂರ ಇತ್ತೆ ಗಂಟೆ 12 ಆಂಡ್. ಇತ್ತೆ ನಾನು ಎಲ್ಲೆ ನಮ್ಮ ಇಲ್ಲಾಗ ಪೋವೊಂದುಲ್ಲ. ನನ್ನ ಬೊಕ್ಕ ಇಲ್ಲೊಕ್ಕ ಪೂರ ಕರಿದೆ ಬರ್ಪುಂಡು ಪಂದುಲ್ಲ. ಅಂಚ ಪೂರ ಉಂದು ಮಂತೊಂದುಲ್ಲ ಪ್ಯಾಕಿಂಗ್. ಒಂಜಿ ಡಬ್ಬ ಬ್ಯಾಗ್ ಫ್ರೆಂಡ್ಸ್ ಎನ್ನ ಹೊಸ ಬ್ಯಾಗ್ ಯೂಸ್ ಮಲ್ತೀನಿ. ಒಂಜಿ ರಡ್ಡ್ ಸಲ ಯೂಸ್ ಮಲ್ತೆ. ಫಸ್ಟ್ ಡೇ ಯಾನ್ ಯೂಸ್ ಮಲ್ಪುನಗನೆ ಫುಲ್ ಸ್ಟಿಚ್ ಬುಡ್ಪುಂಡೆ. ತುಲೆ, ಇತ್ತೆ ದೆಟ್ ಡ್ರೆಸ್ ಕಂಪೇರ್ ಎಂಕ್ ಕೋಡಿಗೆ ಆವೊಂದುಂಡು. ದಾಯೆ ಪಂಡ ಉಂದೊಂಜಿ ಮೇರ್ ಮಲ್ಲ ವೈಲ್ಡ್ ಕ್ರಾಫ್ಟ್ ಬ್ಯಾಗ್ ಪಂಡೆರ್. ಅಂಚ ಎಂಕ್ಲ ಪೋದಿತ್ತ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ದಲ್ಪ ಅದು ಬತ್ತದೈನ ಚೀಟು ನಮ್ಮ ಮಿಸ್ ಮಲ್ತ ಕೂಡ ಎಕ್ಸ್ಚೇಂಜ್ ಮಲ್ಪೆರ್ದೆ ತೊಂದರೆ ಗೊತ್ತುಜ್ಜಿ. ಅಂಡ ಓಲ ದೆತ್ತೊಂದು ಚೀಟು ಉಂಡು ಬಂದು ಕೇನ್ವೆರತೆ. ಓಡಿಗೆ ಆಪುಂಡು ವಿಷಯ. ಅಂಚಿಂಚಿ ಪೋನಗ ಮೊಬೈಲ್ ಪೂರ್ಣ ಅಂಚ ಕೇನ್ನಗ ನಮ್ಮಡ ಚೀಟ್ ಇಜ್ಜನ ನಮಕ್ ದಾಲ ಮಲ್ಪೆರ ಆಪುಜತ. ಅಂಚ ಎಂಡ ಚೀಟ್ ಇಜ್ಜಂಡ್. ಅಂಚ ಬೊಕ ದೆನ್ನೆ ದೆತ್ತೊಂಡು ಅಲ್ಲನೆಕ್ ಫುಲ್ ಸ್ಟಿಚ್ಲ ಪಾಡ್ಬದೆ ಆಂಡ್ಲ ಕುಡಲ ಬುಡ್ತಿನಿ. ಎಲ್ಲ ದೆತ್ತೊಂದು ಎಂಕ್ ಹೇಸಿಗೆ ಆಪುಂಡು. ಫುಲ್ ಪೊಸ ಬ್ಯಾಗ್ ನೇರ್ ಏರೆಲ್ಲ ಗೊತ್ತಾಪುಂಡು ಪೊಸ ಬ್ಯಾಗ್. ಬಿ ಇಂಚಿನ ಪರಿಕೊಡ ಬ್ಯಾಗ್ ಎನ್ನುವೆರ್. ಆಂಡ ದಾದ ಅನ್ಪುಂಡು, ಹೊಸ ಬ್ಯಾಗ್ ಎನ್ನ ಪರಿಕೊಡ ಬ್ಯಾಗ್ ಅಂಚನೆ ಆತುಂಡು. ದಾದ ಅನ್ಪುಂಡು ಅಂಚ ಡ್ರೆಸ್ ಪೂರ ದೀವೊಂದುಲ್ಲೆ. ನಮ್ಮ ಇಂಚ ಸುಲಾ ಬರ್ತದೆ. ಇಜುನೊಂಚು ಡ್ರೆಸ್ ದಿನ ಇದು ಟೊಲ್ಲ ಆಪುಂಡು ಬ್ಯಾಗ್. ಅಂಚ ಟೊಲ್ಲ ಬಂದಂಚ ಇಂಚ ಡ್ರೆಸ್ ದೀವೊಲಿ ಪಂಡ ನಿಕುಲೊಟ್ಟಿಗೆ ಯಾನ್ ಇಂಚ ದೀಪ ಪಂಡ ನಿಕುಲೊಟ್ಟಿಗೆ ಪಂಚ ಫ್ರೆಂಡ್ಸ್. ದಾಯೆ ಪಂಡ ಯಾನ್ ಇಂಚ ಫೋಲ್ಡ್ ಮಲ್ತ್ ದೀಪುಂಡು. ಇಂಚ ಫೋಲ್ಡ್ ಮಲ್ತ್ ನಮಕ್ ದೀಡ್ಲ ಮಸ್ತ್ ಒರಾನೆ ಡ್ರೆಸ್ ಸುಮಾರು ದೀಯರ್ಲ ಆಪುಂಡು ಡ್ರೆಸ್. ತೂಲೆತ್ತೆ, ಯಾನ್ ಮುಲ್ಪ ಈ ಬ್ಯಾಗ್ ತಿರ್ತುಡು ಫುಲ್ ಇಶುನ ಡ್ರೆಸ್ ದೀತೆ. ಮುಲ್ಪ ಫುಲ್ ಎನ್ನ ಡ್ರೆಸ್. ಬೊಕ್ಕ ಆರ್ನ ಡ್ರೆಸ್ಗೆ ಆರ್ನ ಬ್ಯಾಗ್ ಉಂಡು. ಅಂಚ ಆರೈಟ್ ದೀವೊನ್ನೆರ್. ಬೊಕ್ಕ ಎನ್ನೈತೆ ಅನ್ ದೀವೊಂದುಲ್ಲ. ಅಂಚ ಮಸ್ತ್ ಡ್ರೆಸ್ ದಾಲದೆ ಉಪ್ಪುಜಿ ಅಲ್ಲ. ನಮಕ್ ಟಾಪ್ ಅವು ಉಂದು ನಿಲ್ಲೊಕ್ಕಿಲ್ಲಪಗ ಬೋಡಾಪುನತ ಇಲ್ಲಲ್ಲ. ಐಕ್ ನೆಕ್ ಒಂಜಿ ಬೇಲೆ ಅಂತನ ಇತ್ತೆ ಕರಿ ಬತ್ತದ ನೀರು ಆಂಡ್. ಅಂಚ ಇಶುನಲ ಎನ್ನಲ ಪೂರ ಪ್ಯಾಕಿಂಗ್ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ಏತ್ ಡ್ರೆಸ್ ದೀಡ್ನಲ್ಲ, ಎನ್ನ ಡ್ರೆಸ್ ಬ್ಯಾಗ್ ಮಲ್ಲ ಟೊಲ್ಲ ಆತುಜಿ ತೂಲೆ. ಅಯ್ಯೋ ಲಿಶು, ಲಿಶು ಬಲಿತ ಪೂರ ತೋಜಬಾಲು. ಇದನ್ನ ತರೆಟ್ ದಾದವ ಚಡ್ಡಿನ ತರೆಕ್ ಪಾಡೊಂದು ಒಯ್ತಲು. ಪೂರ ಸ್ಪೆಷಲ್ ಸ್ಪೆಷಲ್ ನನ ಅಲ್ಲ ಬ್ಯಾಗ್. ಈರ್ನ ಬ್ಯಾಗ್ ದೀಯರು ಇಜ್ಜಿ. ಈರ್ನ ಬ್ಯಾಗ್ ಮುಲ್ಪ ಉಪ್ಪಡು. ಅವೇ ದೆತ್ತೊನುವೆರ್ ಐನ್ ಪೂರೆಲ್ಲ. ನಮ್ಮ ಮೋಟು ಬಟ್ಲು ಬ್ಯಾಗ್ ಅತೆ, ಐನ್ ಅಕುಲು ಪೂರ ದೆತ್ತೊನುವೆರ್. ಅವೇ ಇನ್ನಲ್ಪ ದೀಡ್ಲೆ. ಅಂಚ ಇತ್ತೆ ಯಾನ್ ಡ್ರೆಸ್ ಪೂರ ದೀವೊಂದುಲ್ಲೆ ಫ್ರೆಂಡ್ಸ್. ಎಂಕ್ ಒವು ದೆತ್ತೊನೊಡು, ಒವು ಬುಡೋಡು ಗೊತ್ತುಜ್ಜಿ. ಬೇರ್ನೆಲ್ಲ ಡ್ರೆಸ್ ಪೂರ ದೀತೆ ಮುಲ್ಪ. ನಾನು ಆರ್ದ ಬ್ಯಾಗ್ ಐನ್ ದೀಪುನಿ. ಆರು ಪಂಡ ಬರ್ಪೇರು, ಆರು ಬೊಕ್ಕ ಬರ್ಪುನಿ. ನಾನು ನಮ್ಮ ಮಾತ್ರ ಇತ್ತೆ ಪೋದು ನನ್ನ ಕೂಡ ಬರೋಡಾತ. ಐಕ್ ಪೋಯಿನೇಟ ಉಂತುದು ಬರ್ಪುನಿ. ನೀನು ಕಾಣುದಿಲ್ಲ ಫ್ರೆಂಡ್ಸಿಗೆ, ನೀನು ಕಾಣುದಿಲ್ಲ. ಈಚೆ ಬಾ. ಅಂಚ ಎಲ್ಲ ಚಿನ್ನಿನ ನಂಬಲೆನಲ್ಲೇ ತಂದು ಓಡೋನಿಲ್ಲ ಇಂಕಲ್ನ ಬಂಗಾರಿನ. ಆ ನಿಕ್ಲೆಗೊಂದು ವೀಡಿಯೋನೇ ಎಲ್ಲೇ ಬರ್ತೀನಿ. ಅಂಚ ಅದು ನಿಕ್ಲೆ ಇನಿ ಎಲ್ಲೇನೆ ಬರ್ತೀನಿ ನಾನು ಇನಿ. ದಾದ, ಅಯ್ಯೋ, ಸಂಡೇ ಮಂಡೇ ಬನ್ನೆ. ಹಾಂ, ಸಂಡೇ ಮಂಡೇ ಟ್ಯೂಟ್ ಮಂಡೇ ಅವ ಐಟಿನಿತ್ತೆ. ಸಂಡೇ ಮಂಡೇ ಬತ್ತನ. ಅಂಚ ಒಂಚೂರು ಸಂಡೇ ಮಂಡೇ, ಸಂಡೇ ಮಂಡೇ ರಡ್ಡು ಸರ್ತಿ ಪಂಡಲ ಆಂಡ್ ಮುಗಿನ ಮುಗಿನ. ಸೊ ಅಂಚ ಇತ್ತೆ ಡ್ರೆಸ್ ಪೂರ ದೀಯೆ ಆಲ್ರೆಡಿ. ನನ್ನ ದಾದ ಪೂರ ಬಾಕಿ ಆಪುಂಡು ಗೊತ್ತಿಜ್ಜಿ. ನಾನು ಇನ್ನೊಂಜಿ ಇಂದು ಪೂರ ಉಂಡು, ಬೊಟ್ಟು ಅವು ಕ್ರೀಮು ಗೀಮು ಉಂದು ಪೂರ ಉಂಡಾತ. ಅವೇನು ಪೂರ ಎನ್ನ ಬ್ಯಾಗ್ಡೆ ದೀವೊನ್ವೆ. ಈ ಬ್ಯಾಗ್ಡೆ ಎಂಕ್ ಧೈರ್ಯ ಇಜ್ಜಿ. ಈ ಬ್ಯಾಗ್ದ ಏಪ ಪೋಪುಂದು ಪಂಡ್ರೆ ಗೊತ್ತಿಜ್ಜಿ. ಈ ಬ್ಯಾಗ್ ಇಂಚನೆ ಪತ್ತೊಂದು ಉಡತೆ ಸಿರವು ಪಾಡೊಂದು ಬಾಯರ್ಲ ಪೊಡಿಗೆ ಆಪುಂಡೇನು. ಅಂಚ ಸೊ ಅಂಚ ಇತ್ತೆ ಒಂಜಿ ವ್ಲಾಗ್ ಮಲ್ಪುಗ ಪಂದ ಫ್ರೆಂಡ್ಸ್ ಅಂಚ ಮಂತೆ ನನ ಬೊಕ ದಿನ ಪೂರ ಎಂಚ ಪೋಪುಂಡು ಪಂದ್ ತೂಕ ಅಪಗ ತಿಕ್ಕು ಓಕೆನಾ. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ತುಲೈತೆ ಬಯ್ಯಗ್ ದೇವಸ್ಥಾನ ಬೈದ ಮುಲ್ಪ ತುಲೆ ಶೋಕ್ ಕಬ್ಬು ಕಟ್ಟುದಿರು ಎಲ್ಲೆ ಚೌತಿಗ್ ಮುಲ್ಪ ಗಣ ಹೋಮ ಉಂಡು ಕಾಂಡೆ ಅಂಚ. ಸೊ ಎನ್ನ ಲಿಶು ಪೊಪ್ಪನ ನಾಡೊಂದುಲ್ಲ ಪೊಪ್ಪ ಇತ್ತೆ ತೋಜೊಂದಿಜ್ಜೆರ್ ಒಲ್ಪ ಉಲ್ಲೆರ್ ಗೊತ್ತುಜ್ಜಿ. ಅರ್ನ ಡ್ರೆಸ್ ಅಂಗಿಲು ಉಂಡು ಲೈ ಕಬ್ಬುಲ ಕಟ್ಟುದೆರ್ ಆರ್ ಮಯಕಾತೆರ್ ಅಂಚ ಅಂಚ. ಇತ್ತೆ ಬಯ್ಯಗ್ ಇಂಚಿ ಬತ್ತನಮ ಕಣ್ಣು ಏತ್ ಶೋಕು ಗಾಳಿ ಬರ್ಪುಂಡು ಮೂಲು ಮಸ್ತ್ ಖುಷಿ ಆವನು ಶೋಕು ಗಾಳಿ ಬರೊಂದುಂಡು ಅಂಚ. ಓಲೇರು ಪೊಪ್ಪ ಓಲೇರು ನಿತ್ತುಜೆ ಬಾ ಎಂಕುಂಚಿ ದೊಂಬು ಪೋಂಡ ಇಂಚ ಕಣ್ಣು ತೂಯರ ಇಂಚ ಆಪುಂಡು ಕಣ್ಣು ಕಣ್ಣ ಕಣ್ಣು ಟೆಸ್ಟ್ ಮಲ್ಪೊಡತೆ ಅಂಚ. ಬೊಕ ಪೊಪ್ಪ ತಿಕ್ಕಿಯೆರ್ ಮಗಲೆಂತುಲೆ ಅಂಗಿಲ್ಲ ಪತ್ತೊಂದು ಬೈದಲ್ಲ ಪಪ್ಪನ ಪಪ್ಪ ತಿಕ್ಕುಜೆರ್ ಅಂಚ. ಸೊ ಬಾಬಾ എനിക്ക് ಬಿತ್ತಲ ದೀತಿಜತ ನೆನ್ಪೇ ಆಪುಜಿ ನಾನೆಲ್ಲ ಇಲ್ಲಾಗ ಪೋನಾದಿ ಮುಲ್ತುಲೆ ಗಾಳಿ ಎಶೋಕ್ ಬರ್ಪುಂಡು ನಿಕ್ಲೆಗ್ಲ ಗೊತ್ತಾವು ಶೋಕ್ ಗಾಳಿ ಬರೋದು. ಓ ಪಪ್ಪ ಇರೇನು ಓಲು ಪೂರ ನಾಡ್ನೆ ಪಪ್ಪ ತೂಲೆ ಪಪ್ಪ ಓ ಅಲ್ಲೇ ರೆಟ್ ದಾದನ ಕುಕ್ಕುದೇರೆ ಕೊಯ್ಯೊಂದುಲ್ಲೆರ್ ಮಗಲ್ ನಾಡ್ದನೆ ಬತ್ತುಂಡು ಮಗಲ್ ದೇವಸ್ಥಾನದ ಉಲಾಯಿ ಪೂರ ಪೋದು ನಾಡ್ದು ಮಗಲ್ ನಾಡ್ದನೆ ಬತ್ತುಂಡು ನೀರಂಚ ದೇವಸ್ಥಾನದಲ್ಪ ಪಾಕಲ್ ತೆತ್ತಿ ಇದು ಪೋಂಡ ಬೊಕ ಮಗಲ್ ನಾಡಂದ ಇಪ್ಪುವಲ ಬುಲ್ತೊಂದುಂಡು ಪೊಪ್ಪ ದೂರ ಪೋಯೆರಿಂದು ಮರೇನ್ ಬುಡ್ದು ಪೋಯೆರ್ ನೆನ್ಯಾಲ್. ಮುಲ್ಪ ಈ ಸಲ ಒಂಜಿ ಚೌತಿ ಗಮ್ಮತ್ತುಂಡು ಹೆಗ್ಗಡೆರ್ ಪೂರ ಬರೊಂದುಲ್ಲೆರ್ ಇಡೆಗ್ ನಮ್ಮ ಜಪ್ಪಿನ ಮುಗೇರ್ಗ್ ಆಂಡ ಎಂಕ್ಲೆಜ್ಜ ನಮ ಇಲ್ಲಾಗ ಪೋಪ ಅಂಚ ಆಪುಜಿ ಉಂದೆ ಬತ್ತೆರ್ ನನ ಕುಕ್ಕುದೆರ್ ಯಾನ್ ಅವ್ವೆ ಪಂಡೆ ಅರ್ ಬಲ್ಲು ಕೊಂಡ್ರೆರ್ ಮಿನಿ ಪೋದುಪ್ಪೆರ್ ಪಂದ್. ಸಪ್ಪು ಕಟ್ಟೆರೆ ಪೂರ ಪ್ರಿಪರೇಷನ್ ಆವೊಂದುಂಡು. ಜೋಯ್ ಅಂತಿತ್ತಾರ ಆಂಡ ಜೋಯ್ ಜೋಯ್ ಆಂಡಿ ದೂಲೆಗೆ ಯಾನ್ ಅಲ್ಪ ಶೂ ಪಾಡ್ದತ್ತೆ ಅಂಚಂಬಲು ಮುಲ್ಪ ಶೂ ಪಾಡೊಂದುಲ್ಲಾಲ್ ಬಾರಿ ಶೂ ಪಾಡ್ಪಾಡಿಗೆ ಶೂ ಪಾಡುನ ಅವ್ವೇ ಬೇಲೆ. ಫ್ರೆಂಡ್ಸ್ ತುಲೆ ಕಾಂಬು ತಿನ್ನೋದಿಲ್ಲ ಒಂದಲ್ಪ ದೇವಸ್ಥಾನಗ್ ಕಟ್ಟೆರೆ ಕೊಂತಿತ್ತೆರ ತಾಯಿಟ್ ಓರಿನ ಒಂಜಿ ಇತ್ತನ ಇಂದೆ ತಿನ್ನತ್ತೆರೆ ತಿಂದೊಂದುಲ್ಲೆ. ಸೊ ಇನ್ನಿತ ವೀಡಿಯೋ ನಿನಗೆ ಎಂಡ್ ಮಂತೊಂದುಂಡು ಫ್ರೆಂಡ್ಸ್. ಇಂತ ಇಂತ ಇನ್ನಿತ ವೀಡಿಯೋ ಇಷ್ಟ like share ಕಮೆಂಟ್ ಮಲ್ಪುನ ಮರಪುರ್ಚಿ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂಂದುಂಡಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.